ಎನ್ನ ಬೇರದ ಅಂದ್ ಬೊಕ ವಹಿವಾಟು ಪನ್ನಾಗ ಈ ಪುರ್ಜವು ಅಂತ ಇಲ್ಲದ ಗುರುಕಾರನ ಕಲಿನ್ ತರಿಪುವೇರು. ಅವು ಎಂಚೆ? ವ್ರತ. ವ್ರತ ವ್ರತ ವ್ರತ. ವಾರೋಡು ವಾರೋ ದಿನ ಆಯ್ತು. ಏಳು ಏಳು. ಐಟ್ 4 ದಿನ ವ್ರತ, 3 ದಿನ ರಜೆ. ಹೌದೇ ಹೌದೇ. ಐತಾರಲ್ಲ ಬೊಕ ಅಂಗಾರ ಅಲ್ಲ. ಅಂಗಾರ ಐತಾರಲ್ಲ, ಅಂಗಾರ ಅಶುಭವಾರ. ಐತಾರೆ ಐತಾರ ಜೋಕ್ಲೆ ರಜೆ ಅಂಡತಿ ತಿರ್ಗಾರೆ ವಾರ. ಬೊಕ 4 ದಿನ ವ್ರತ. ವ್ರತ ಬಂಡೆ ಎಂಚಿನ ಎಂಚ? ಒಂಜೇ ಒಣಸು ಮಧ್ಯಾಹ್ನ ಮಾತ್ರ ದಾ ಬೊಕ್ಕ ದಾಲ. ಮಧ್ಯಾಹ್ನ ಆಜಿ ಬಗೆತ ಕೈಪು ಬಳಂತರ್ತ ಉಪ್ಪು, ಒಂಜಿ ಸಾರು, ಒಂಜಿ ಚಟ್ನಿ, ಕೊದ್ದೇಲು, ಆಜಾದಿನ ಬೊಕ್ಕ ಪಾಯಸ. ಬೈಯಾಗದ ಮುಂದೇನು ಮೀ ಒಂಡೇರು ಮೊಗ ಉಂಟಾವಡು ಬತ್ತದು ಪರ್ಸಲ್ ಎಡ್ ಬತ್ತು ಕುದೊಂಡೇರು ಮನೆ ಪಾಡ್ದು ಕುದೊಂಡೇರು ಇರ ಅಕುಲೆ ಪಾಡ್ನು ಬೊಕ್ಕೋರಿ ಪಾಡ್ರೆಜ್ಜಿ ಮಡಿ ಹಾಳ ಬಲಸುನ್ಲ ಅಕುಲೆ ಉನ್ನೇನು ಕಂತ ಎದುರು ದಿಯೇರು ನುಪ್ಪು ದೊರ್ತೇರು ಬೊಕ್ಕ ಎಂಚನ ದೊರ್ಪುನು ದೊರ್ತುದು ರಾತ್ರಿ ಎಡೋಣ ಸುಜ್ಜಿ ಬೊಕ್ಕೋರಿ ಬಲಸರೆಜ್ಜಿದೆ ಅಂಚೆ ದೊರ್ತೇರು ಗುರಿ ಈ ಉನ್ನೇನು ಪೂರ ಕೈಪುಣು ಪಾಡೊಂಡೇರು ನುಪ್ಪು ಗೊಂಜಿ ಗುರಿ ತೋಡಿಯರು ಇರಾ ಕಂಟಲ್ದನ್ ತಾರ ತೈದಿಯೋ ಲೇಟ್ ಈ ಸಾರು ಬಲಿ ಪೂಜೆ ಐಕ್ ಮೈತೇರು ಮೈತೇರು ಉಂಡೇರಪ್ಪ ಉಂಡೇರು ಬೊಕ್ಕ ಮಡೈರ ದಾಕಿಯರು అని ಎಂಚಿನ ವ್ರತ ಮಲ್ತೇರು ರಾತ್ರಿಗೆ ದಾಲ ಹರಿತ ದಾಲ ಸಜ್ಜಿಗೆ ಬೈಪಾದ್ ಮೂಜಿ ಪರಂದು ಒಂಜಿ ಚೊಂಬು ಪೇರು ಬೊಕ್ಕ ವ್ರತ ಎಂಚಿನ ಉಪವಾಸ. ಉಪವಾಸ ಬಂಡ ಆರು ಮಲ್ತೇರು ಎಂಕುಲ್ಲ ಮಲ್ಪುನು ದೇವೇರು ವಾ ಪುಸ್ತಕೊಡ್ಲ ಮಂತಿಜರೆ ನಾನು ಉಪವಾಸ ಮಂತು ತೂತಿ ಮಲ್ಪುಲ ಅಂದು ವಾ ಪುಸ್ತಕೊಡ್ಲ ಅಜ್ಜವು. ಉಪವಾಸ ಬಂಡ ಎನ್ನ ಪುಡೆಟು ಕುಲ್ದು ಏನನ್ನು ವ್ರತ ಮಲ್ಪುಲ ತುತಿ ಮಲ್ಪುಲ ಭಜನೆ ಮಲ್ಪುಲ ಪಂತಿನ ಸುವಾಯಿ ಬಂಜಿ ಬಾಯ ಕಟ್ಟದು ವಾ ದೇವರ್ಲ ಕುಲ್ಲುಲ ಅಂದು ಬಂತಿಜೇರು. ಬೊಕ್ಕ ಇಲ್ಲದ ಗುರುಕಾರಾಗ ಚೀರವ ಬತ್ತೊಂದು ಒಂಜಿ ವಾರ ತಿರುಗುನೆನೆ ಬೇಲೆ ಅಂಗಡ್ಡು ಉಂಡು ದೆತೊಂಡು ತರಕಾರಿದ ಅಂಗಡಿ ಇಜಿಂದ ಗುರುಕಾರ್ದಿಗೆ ಗುರುಕಾರ್ದಿ ಸಮಾಜದ ಮಧ್ಯಾಹ್ನದ ಒಣ ತೇಜ ಅವು ನಮ್ಮಂದ ವಹಿವಾಟುಲ್ ದಾಯಗುಂದು ಪೂರ ಮಲ್ಪೋಡು ದೇವಸ್ಥಾನಕ್ಕೆ ಪೋಡಪ್ಪ ಕೈ ಮುಗ್ಯೋಡು ನಮ್ಮ ದೇವರೇ ಕೈ ಮುಗ್ಯೋಡು ಅಡೆಗೆ ಬರೋಡು ಅಂಚ ಬಾತೇರ್ ಬಾತೇರು ಮಸ್ತ್ ಪೊರ್ತಾಂಡು ಅಂಗಡಿ ದಂಚಿ ಬರ್ಪಾರ ಅಂಗಡಿಗೆ ಪೋಯಿ ಅಲ್ಲಿ ಒಂದೇ ನಮ್ಮ ಅಂಗಡಿ ಬೀಗದ ಅಂಗಡಿಯಾ? ಬೀಗದ ಅಂಗಡಿ ಆಯ್ತು, ಬಂಗಾರದ ಅಂಗಡಿ. ಬೊಕ್ಕ ಈತು ಬೀಗ ಉಂಡು ಬೀಗ ಆತುಂಡು ಬಾರ್ಜಿಡ ಬೊಕ್ಕ ಬಂಗಾರದ ಅಂಗಡಿ ಮಣ್ಪ್ಯಾರ ಕಿರಂಗದ ಅಂಗಡಿ ಬೀಗ ಬಾರ್ಜಿಡ್ಲ ಮಣದಂಡ ಲಕ್ಕ ಬೋಂಡ ರಡ್ಡು ಗೋಣಿ ಹೆಚ್ಚ ಬಾಡು ಬಂಗಾರದ ಅಂಗಡಿ ಕಾಲುವೇರು ಬೊಗ್ಗಿ ಡ್ಯಾನ್ ಬೊಕ್ಕ ಪಕಾಸಿಗೆ ಬಲ್ದೆ ನೆಟ್ ಎಣುಪ ಬೀಗ ಮಾಡ್ದೆ 80 ಬೀಗ ನೆಟ್ ಸಮತ ಒಂಜಿ ಬಾಕಿ ಬರೋ ಒಯ್ಪುನ ಬಾರ್ಪು ಓ ಸಮತ ಈರ್ ಬೊಗ್ಗುವಾರ ಈರ್ ಬೊಗ್ಗುವಾರೆ ಹಿರೇ.